ಲೆಕ್ಕದ ಬಗೆಯ ಕೆಡಿತ ಬಳಿಕ ರತ್ನಾಕರ ಜಿಪುಣ ತಾನು ಧನ ಸಂಗ್ರಹದೊಳು ಅತಿ ಜಾಣ. ಸುಧಾಕರೆ ಬಂಡಯೇರು, ದಿವಾಕರೆ ಬಂಡಯೇರು, ರತ್ನಾಕರ ಬಂಡಯೇರು, ಏರು ಬಂಡಿ ರತ್ನಾಕರ ಬಂಡ ಯಾನೆ ದೇವರ್ನ ಮೋನೆಡು ಪುಟ್ಟಿನ ಕುಲು ಬೆರನೆರಿ ಅಕಲೇನು ಶರ್ಮೆರು ಇಂದ ಬಂತಿ. ದೇವರ್ನ ಪುಗೆಲ್ಡು ಪುಟ್ಟಿನ ಕುಲು ವರ್ಮೇರು ಅಕೆಲು ಕ್ಷತ್ರಿಯರು ಇಂದ ಬನ್ಪಿನಿ. ಬೊಕ್ಕ ಗುಪ್ತೇರು ಬನ್ಪಿನ ಕುಲು ಉಳ್ಳೇರು ವೈಶ್ಯರು ಅಕುಲು ದೇವರ್ನ ಕಾರ ಪೊಟ್ಟೆಡು ಪುಟ್ಟಿನ ಕುಲು ಒಂದು ಬನ್ಪೇರು. ಪಾದಡು ಪುಟ್ಟಿನ ಕುಲು ಏರು ಅಕುಲು ದಾಸೇರು ಅಂಡ ಎನ್ನ ಅಜ್ಜೇರು ಬನೊಂದಿತ್ತೇರು. ಬಾಳೆ ರತ್ನಾಕರ ನಮ್ಮ ಸಂತಾನದ ಕುಲು ತುಡತ ತುಡಟ್ಟು ಪುಟ್ಟಿದಿನ ಕುಲತ್ತು ಅಕುಲು ದೇವರನ್ನ ಬಂಜಿ ಬುಡದೆ ಬೈದಿನ ಕುಲು. ಆ ನಾಲ್ ವರ್ಣದ ಕೆಳಗ್ಲ ಒಂಜೊಂಜಿ ರಂಗ್ ಬಂಡುದುಂಡು. ಬೆರನೆರೆಗೆ ಬೊಲ್ದು, ಕ್ಷತ್ರಿಯರೆಗೆ ಕೆಂಪು, ಎನ್ನ ಜಾತಿದ ಕೆಲೆಗೆ ಮಂಜು, ಬೊಕ್ಕ ಶೂದ್ರರ್ನ ಕೆಲೆಗೆ ಕಪ್ಪು. ಮಂಜೊಳುದಾಯೆ ಅವು ಮಯ ಮಯ ಮಲ್ಪುನ ಎಂಕುಲು ಬೇರದ ಕುಲು ಎಂಕೆಲ್ಲಿ ಶ್ರೇಷ್ಠಿಲು ಉಂದುಲ ಫನ್ಪೇರು, ಗುಪ್ತರು ಉಂದುಲ ಫನ್ಪೇರು. ರತ್ನಾಕರ ಶೆಟ್ಟಿ ಶೆಟ್ಟಿಯ ಲಾಭದ ಅಂತೆ ಶೆಟ್ಟಿ ಬೊಲ್ಲಡು ಭೋತಿಜೆ ಬಲ್ಪಿನ ಗಾದೆ ಬುಟ್ಟಿನಿ ಎನ್ನ ಅಜ್ಜರ್ನ ಕಾಲಡಯ್ಯ. ಎನ್ನ ಅಜ್ಜೇರಿ ಸುದೆತ್ತ ಒಯ್ಲಿಡು ಪೋವಂದಿತ್ತೇರಿಗೆ ಅರಸುಲು ಪೋಯೇರಿ ಲೆತ್ತೇರಿ ಕೇಂಡೇರಿ ಸ್ವಾಮಿ ಬಾರಿ ಮಲ್ಲ ಬೇರದಾರಿ ಇರು ದಾನ ಈ ಬೊಲ್ಲಡು ಪೋವಂದುಲ್ಲಾರು ಆರು ಭಂಡೇರಿಗೆ ಎನ್ನ ಎರುಕು ಇಣೆ ಇಜ್ಜಿ ಐಕ್ ಬೋಡಾದ ತಾರ ಬೆಜ್ಜರೆಯಾನು ಸುದೆಕ್ಕಲಾಗಿ ಅರಸುಲೆ ಅರಸುಲೆನ ಬಂಜಿ ಹೊತ್ತು ಶ್ರೇಷ್ಠಿಲೆ ದಾಲ ಬೋಡಿ ಹೊರ್ಚಿ ಇರಿನ ಎರು ಎರುಕು ಇಣೆ ಯಾನು ಕೊರ್ಪೆ ಐಕ್ ಜೊತೆ ಬೋಡತ್ತ ಯಾನು ಕೊರ್ಪೆ ಇರ್ನ ಎರುನೊರ ಇಂಕು ತೂಡು ಅಪ್ಪಗಂಡ ಇಲ್ಲಡೆ ಬಲ್ಲೆ ಎಂದಲೇ ತಂದು ಪೋಯರು ಹೋದು ಇಲ್ಲಡೆ ಪೋನಾಗ ಕಿದಕ್ಕೆ ಕೊನೆ ಇಜ್ಜೆ ಎಲ್ಲ ಕತ್ತೇನೆ ಎರು ಕಿದಟಿದ್ದಂದೆ ಒಕವೋಲು ಒಂಜೇ ಎರು ಉಂಡು ಇಲ್ಲದ ಉಲಾಯಿಡು ಕಲಂಬೆದ ಉಲಾಯಿ ಉಂಡು ಎಲ್ಲ ಕತ್ತೇನೆ ಈ ಶ್ರೇಷ್ಠನ ಮಂಡಗಿದಾರ ಜಡಿಲಾಕಿದನ ಅಂದು ಎನ್ನಿಯೇರು ಅರಸುಲು ಬತ್ತೇರು ಕಲಿಂಬಿರ್ದಿದ್ದೆತ್ತು ತೋಜಾಯರು ಎನ್ನ ಎರಿಯಾರು ಬಂಗಾರದ ಎರು ಸ್ವಾಮಿ ಯಾನೊಂಜಿ ಬಂಗಾರದ ಎರು ಮಲ್ದೆ ಐಕ್ ಜೊತೆ ಬೋಡು ಇಣೆ ಓಡು ನನ್ನೊಂಜಿ ಬಂಗಾರದ ಎರು ಮಲ್ಪರ ಏತು ಬಣವು ಸಂಪಾದನೆ ಆಪಣೊಂದು ತೂಯೆ ಬೇರಡು ಎಂಕ್ ಆಯ್ಜಿ ನಡು ಮರಿಯಲ ಪಣವಾಪಿನ ಸಾದಿ ಎಂಚ ಅಂಚಿಂಚಿ ತೂಯೇ ಸುದೆಟೊಂಜಿ ಒಯ್ಲುಡು ಪೋವೊಂದಿತ್ತಂಡು ತಾರೈ ಮುದುಕಲಾಗಿಯೇ ಆ ಲಾಭದ ಅಂತೆ ಶೆಟ್ಟಿ ಬೊಲ್ಲಡು ಪೋತಿಜೆ ಬನ್ಪಿನ ಗಾದೆ ಹುಟ್ಟಿದೀನಿ ಅವಲಿ ಎಂಕುಲು ಒನಸು ಮನ್ಪುನಗ ಕಕ್ಕೆ ಬತ್ತು ಕುಲ್ಲುಂಡಲ ಎಂಕುಲು ದೇರುಜ ದಾಯೆ ಮಡೆ ಕೈಟ್ಟು ಕಕ್ಕೆ ದೇರುಜೆ ಈ ಗಾದೆ ಹುಟ್ಟಿನಿ ಎನ್ನ ಅಜ್ಜರ್ನ ಕಾಲು ಒನಸ್ಸು ಮಲ್ಪುನಗ ನುಪ್ಪೈ ಕಂಟುಜ ಕಕ್ಕೆ ಬತ್ತು ಕುಲ್ನಗ ಸೋ ಇಂಚ ಕೈದೆರ್ಪುನಗ ಕೈ ತಿತ್ತಿನಂಚಿನ ನುಪ್ಪು ರತ್ತದ ಭೋಪುಜ ಆ ಎಂಕೆಲ್ಲಿ ಪಿತ್ತಾಸಿ ಎಂದು ಬನ್ಪೇರಿ ಜಿಪುಣ ಅಂದು ಬನ್ಪೇರಿ ಜಿಪುಣೆರಡು ಅಕೇರಿ ಜಿಪುಣೆ ಎಂದು ಬಂಡಲ ಎಂಕಿ ಬೇಜಾರಿಜ್ಜು ಒಂಜಿ ಇಲ್ಲದ ಮಿತ್ತು ಬೊಕ್ಕೊಂಜಿಲ್ಲು ಮಾಳಿಗೆದ ಮಿತ್ತು ಮಾಳಿಗೆ ಅಂತರ್ದಿಲ್ಲು ಕಟ್ಟಾದು ಇಂಚಯಾನು ಸುಖ ಸಂತೋಷ ಉಪ್ಪಡುಂದಾಂಡ ಪಣವೆಂಚ ಮಲ್ತೀನಿ ಬೇರಡಿ ವಾನಮ್ಯದ ಬೇರಲ ಮಲ್ತ ದರ ಕಡಿತ ವ್ಯಾಪಾರ ಮಲ್ತ ರಾಮ ಲಕ್ಷ್ಮಣ ಬೇರ ಮಲ್ತ ಅವೆಕ್ಕೆಲ್ಲ ಬೇರದ ಗುಟ್ಟು ಇನಿ ಪಾತೇರ್ನ ಸ್ಫುರ್ತತ್ತು ಆಂಡ ಪಣವಾಪಿನಿ ಒಯ್ತು ದುಡ್ಡು ತಿನ್ನಿದಿಯರೆ ಸುರುವಾಂಡ ಅವಳು ಬೋಡಿತ್ತಿನಾತ ಪಣವಾಪುಲು ಲಕ್ಷ್ಮಿ ಎಂಕೆಲ್ನ ಇಲ್ಲಡು ಕಾರು ಪೊಲಿದು ಜೈದಲು ಲಕ್ಷ್ಮಿ ಏಪಲ ಇಲ್ಲಡು ಕುಲ್ಲುಣಿ ಏಪ ಸಂಪಾದನೆ ಹಿಡ್ದು ಕಮ್ಮಿ ಖರ್ಚು ಏರು ಮಲ್ಪುವೆನ ಆಯನೇ ಶ್ರೀಮಂತೆ ಸಂಪಾದನೆ ಹಿಡ್ದು ಹೆಚ್ಚ ಏರು ಖರ್ಚು ಮಲ್ಪುವೆನ ಆಯೇ ಬಡವೆ ಅಪಗಾಂಡ ಯಾನು ಸಿರಿವಂತೆ ಅದು ದಾಯವುಲ್ಲೆ ಇಂಚ ಯಾನು ಐತಾರ ದಾನಿ ಉನ್ಪೂಜಿ ಐತಾರ ದಾನಿ ಯಾನು ಉನ್ಪೂಜಿ ಬಿನ್ನೇರು ಕಟ್ಟಾರೆ ಬೊಕ್ಕ ಸೋಮವಾರ ದಾನಿ ಇಲ್ಲಡ ಅಟಿಲಿಜ್ಜಿ ದೇವಸ್ಥಾನ ಇಡ್ಬೋದು Ishwara ದೇವಸ್ಥಾನದ ಮಧ್ಯಾಹ್ನದ ಸಮಾರಾಧನೆದ ವನಸ್ಸು ಒಕ್ಕ ಅಂಗಾರದಾನಿ ಎಂಕಿ ಸಂಕಷ್ಟಿ ಬುಧವಾರದಾನಿ ಫಲಾಹಾರ ಮಾತ್ರ ಅಲ್ಲೇ ಅಂಚದೆ ಇಂಕ್ ಬಂಜಿ ಇಂಚೊಂಡು ಈ ಮಲ್ಲ ಬಂಜಿದ ಕೆಲ ಬಂಜಿಯ ಫಲ ಎಡ್ಡೆ ದಾಯಿ ಉಂಡಿ ಜಿಡ ಗೊತ್ತಾಪುಜಿ ಶೆಟ್ರು ಉಂಡುದೇ ವೈದ್ಯರು ಬಂಜಿ ಅಂಚೊಂಡು ಎದುರು ಕೂಲಿದಾಯಿ ఆయన ಅಪ್ಪೆ ಸೈತದಾಯ ಬುಲ್ತೊಂದಿತ್ತುಂಡಲ್ಲ ಆಯ ತೆಲ್ತಿಲಕನೇ ತೋಜು ಅಂತಾದ ಎನ್ನ ಬಂಜಿಗೆ ಮುರಡ್ನಕಲು ಕೆಲವೇರು ಉಳ್ಳೇ ಇನಿ ಲಕ್ಕನಗನೆ ತೀರ್ಮಾನ ಮಲ್ದೆ ಎನ್ನ ಒಂಜಿ ಪೆಟ್ಟಿಗೆ ನಿಲ್ಕೆ ಆತಿನ ನನ್ನೊಂಜಿ ಕಲೆಂಬಿ ನಿಲ್ಕೆ ಆಪಿನಾತ್ ಮಲ್ಪೋಡು ಇದ್ದಿಡ ಎಂಕ್ ನಿದ್ರೆ ಮಲ್ಪೂಜಿ ಏರಿ ಬರ್ಪೆಂದು ಕಾತುಕೊಂಡು ಏರಾನ್ಲವು ಸೆಟ್ರೊಂಜಿ ಬೋಯ್ನೈಟ ಸಿಕ್ಕುಣ ಆರೊಂಜಿ ಅಪ್ಪ ಬೇರಾದಿಪ್ಪ ಬೇ ಆರಾದಿಪ್ಪ ಅತ ಆರೇ ಆದಿಪ್ಪ ಮಣಿಪತಿ ನೋಡು ಕೈ ಮುಗ್ಯಂಡ. ನಮಸ್ಕಾರ. ಸ್ವಲ್ಪ ಬಡ್ಡಿ ಮಗ್ಗೆ ಸೆಟ್ರು ಬಡ್ಡಿ ಕೊರ್ಪು ನಮಗೆ ಬಾರಿ ಮಲ್ಲ ಮಗ್ಗೆ ஒரு ಸೆಟ್ರು ಈ ಎಂಚ ಬಗಿಲಿಯ ಬಡ್ಡಿ ಕೊರ್ಪು ನಮಗೆ ಸೆಟ್ರು ಏರೋ ಪರ್ದೇಸಿ ನನ್ನ ಮಗನೇ ಪಂಡದಿ ನೀನ ನಾನು ಲೆಪ್ಪೋಡಾಪುಂಡು ದಾಯ ದಾಯ ಬಂಡ ಎಂಕೆಲ್ನ ಊರ್ದ ಕೆಲೆಗೆ ಮಾತೆರೆಗ್ಲ ಎನ್ನ ಪೊಲಬುಂಡು ಈ ಒಟ್ಟಾರೆ ಪರದೇಶದ ಬೈದಿನಾಯ ಆವಡು ಪರದೇಸಿ ಅತ್ತಿ ಬಡ್ಡಿ ಮಗಡ ಪತ್ತೆರ್ರೆ ವೈದಿನ ಪರದೇಸಿ ಎನ ನೀ ಬಡ್ಡಿ ಮಗ ಅಂದು ಫನ್ನಿ ಎಂಕಿ ಬೇಜಾರಿ ಜೈ ಆತೆ ನಂಕ ಪನವಂಡ ಸನ್ನಿವಿರ ಹೌದಾನೆ ಯಾನು ಅಣ್ಣರೆ ಎಂಕ್ ಈರಿಂದು ದೇವರನ ಜಲ ಗೊತ್ತು ಈರಿಂದು ಗೊತ್ತಿಪ್ಪುಂಡ ಯಾನು ಬಾರಿ ದೂರ ಬೈದ ಬಾಜಲಾಪುಂಡ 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 ಈರು ಕೊರ್ಪು ಜರ್ನಿಗಂತ ಗೊತ್ತು ನಿಂತು ಈರು ಮೂಲೆ ಬಲಿ ಬರಂದಿಲ್ಲ ಬಾಜಲಾಪುಂಡ ಇತ್ತೆ ಯಾನು ಕೊರ್ಪೆ ಅಂದ್ರೆ ನಿಂಡ ಬಂಡೆ ಇಜ್ಜ ಆಪುಂಡ ಅಂದ್ ಮಾತ್ರ ಯಾನು ಬಾಜಲಾಪುಂಡ ಅಂದ್ ಕೇನ್ ಆಪುಂಡ ಇಜ್ಜ ಅಂದ್ ಪನ್ಪಿನಿ ಯಾತಿ ಇಜ್ಜತ್ತ ವನಸ್ ಮಲ್ಪೋಣ ಅತ್ತ ವನಸ್ ಮಲ್ಪೋಣ ಮಲ್ಪುಜಿ ಮಲ್ಪುಜಿ ಅತಿ ಮಲ್ಪುಜಾನ್ ಹೆಂಗ್ ಗೊತ್ತು ಅತಿ ಮಲ್ಪುಜಾನ್ ಹೆಂಗ್ ಗೊತ್ತುಂಡು ಅಂಚಗೆ ನಿಗಂಟೆ ಪಕ್ಕ ಎಂಕೆಲ್ಲ ದಿಕ್ಕು ಕೋರಿಯಕ್ಕೊಂದುಂಡು ಅತ್ತ ತಂದಿದೆ ಜಾಸ್ತಿ ಸೆಟ್ರೆ ಮಾತ್ರ ದಯ ದಯ ಎಂಬಿತ್ತ ನಿಗಾಂಟ ಎಂಚ ಈರು ಪಾತ್ಯರ್ನ ಶೈಲಿ ಪೂರ ತೂನಕ ಈರು ಸಾಮಾನ್ಯ ದಾರ ಅಪಗಾಂಡ ಎಂಕೆಲ್ನ ಜಾತಿದಕ್ಕೆಲ್ಲ ಒಟ್ಟಿಗೆ ಚಾಕರಿ ಮಲ್ತಿದ್ದೀನಿ ಅಭ್ಯಾಸ ದಾನಪ್ಪ ಗೊತ್ತು ಜನ ಒಂದು ದಾನೆ ಊರು ಉಡ್ನಿ ಈ ದನಿಕ್ಲೆ ನೀರೇನು ತೀರಂದೇ ಬತ್ತಿ ಉಂದೇರು ಎನ್ನ ಎನ್ನನೆ ಮಗ್ಗೆ ಸ್ವಂತನೆ ಆ ಸ್ವಂತನೆ ಬಾಡ ಈಗ ಒಂದು ಜನ ಅತಿ ಕೇಂಡಿ ನಾನು ಬೇಜಾರು ಮಲ್ಪು ಆ ಈರು ಕೇಂದಂಚ ಒಲ್ಲ ಅದು ಬನ್ನಾಗದಾಲ ಪೆಜ್ಜೊಂದು ಬತ್ತಿನ ಅತ್ತ ಅತ್ತ ಮಿಗ್ಗೆ ನಮಗೆ ಫಲಯ ನಮಗೆ ಅತ್ತ ಎನ್ನನೆ ಮಗ್ಗೆ ನಿನ್ನನೆ ಮಗ್ಗೆ ಅಂತ ಆ ದಾನೆ ಬತ್ತ ಒಂದು ಯಾನೆ ಎಂಪು ಒಂತ ಕಂಡ ಜಾಗು ಮಾತ ಉಂಟು ಯಾನೊಂಚೂರು ಎಲ್ಲಿಯ ಮಟ್ಟದ ಕೃಷಿಗೆ ಸಣ್ಣ ರೈತೆ ಏನು ಅಂತಾರೆ ಎಲ್ಲಿಯ ರೈತೆ ಸಣ್ಣ ರೈತೆ ರೈತೆ ಇತ್ತೆ ಮಾತ್ರ ನಾನು ಕಂಡದ್ದು ಸಣ್ಣ ರೈತೆ ಆತೆ ಇತ್ತೆ ದಾಯ ಬತ್ತೀನಿ ಯಾನು ಕರ್ಮುದ ಒಂಜಿ ಬುಳೆ ಮಾಡ್ತದೆ ನಿಕಲೆ ಹೋಯ್ತಾ ಕರ್ಮುದ ಬೋದು ಬೋದು ಕರ್ಮುದ ಬುಳೆ ಮಲ್ಪರೆ ಬಿದಡಿ ಅತ್ತೆ ಅದು ಯಾನು ಪಂಡವಂತ ಎತ್ತರ ಆಪುಣತ್ತ ಏನಾರ್ದಲ ಉದ್ದ ಆಪುಣತ್ತ ಅದನ್ನೆಲ್ಲ ಮಲ್ಲೆ ಅವು ನೆನ್ನೆ ಅಂಚ ಅಂಚ ಇಂದ ಬೊಕ್ಕೊಂಜಿ ನಮ್ಮ ಊರ್ದ ಕೆಲೆಗೆ ಅಂಚ ಒರಿಯೇ ಒಂಜಿ ಬೇರೆ ಮಲ್ತಿನ ಬೊಕ್ಕ ಪೂರ ಅವ್ವೇ ಯಾನ್ ಅವ್ವೇ ಬಂತು ನಿಂಗೆ ಈರ್ನ ಬಜ್ಜೈ ಬಾಡಿಯರ ಮಾತೆಲ್ಲ ಬಜ್ಜೈನೇ ಮಾಡ್ತೀರ ಎಂಚ ಇದು ಈರ್ನ ಬಜ್ಜೈನ್ ನಂಬುದು ಮಾತೆಲ್ಲ ಕಂಗದ ಏದಿಯೇ ಒಂದು ಇತ್ತೆ ನಿನ್ನ ತಾರಾಯನ್ನು ನಂಬುದು ಮಾತೆಲ್ಲ ತಾರದಯ್ಯ ಮಲ್ತದ ಒಂಜಿ ಐಕ್ ಬೊಕ್ಕ ನಿನ್ನ ಅಜ್ಜಿ ಕಂಡು ಅಂದು ಚೂರ್ಣ ಗಂಡೆ ಅಜ್ಜಿ ಎಂಕೆ ಬಂಗ ನಾನು ಗೊಚ್ಚಾನೆ ಅತ್ತ ಪಂಡಿನೇ ಈ ರೀತಿ ಅಜ್ಜಿ ನಾಲ್ಪು ನಾನು ಸೀದಾ ಅಪ್ಪೆನಾಡಿಗೆ ಹೋಯ್ತಿರುವಾರ ಇತ್ತೆ ಕರ್ಂಬುದ ವಿಷಯ ಅಂದಂದ ಅಂಚ ಇಂದು ಕರ್ಂಬುಗು ನಂಬುದೆ ಕರ್ಂಬು ಕಡ್ಪೆನ ಆತನು ಆತು ಬರ್ತು ಅಲಕ್ಕ ಬುಳೆ ಚೋ ಅಡೇಗೆ ಚೋಚ ಚೋಚ ದೇವರು ಮಲ್ಲಾರು ಅತ್ತ ದೇವರು ಮಲ್ಲಾರು ನಮ್ಮ ಸೋಪ ಇಲ್ಲ ಸೋತನ ಅಂದಪ್ಪ ಅವು ದೇವರು ಪರೀಕ್ಷೆ ಮಲ್ಪುನಯ್ಯ ಯಾಂಡಲ್ಲ ಕಷ್ಟ ಸುಖ ನಷ್ಟ ಅನಿಷ್ಟ ಒಂದು ಪೂರ ಬರ್ತೀನಿ